ಹಲೋ ಫ್ರೆಂಡ್ಸ್, ಮಾತಾಡೋದು ನಮಸ್ಕಾರ. ಇನ್ನು ತೊಲೆ ಇಂಕ್ಲ ಬಂಗುನ 7th ಮಂತ್ದ ಸೆಲೆಬ್ರೇಷನ್ ಮಂತದಲ್ಲ ಎಂಕ್ಲ 3 ಜನ ತೊಲೆ ಐಕ್ಕಿತಾಗ್ಲಿ ಪಿದಾರ್ ದೂರ ಅಡೀ ಆಗ್ತಾರೆ ಅಂಚೆ ಎಂಕ್ಲ ಪುರ ಐನು ಪುರ ಸೆಟ್ ಅನಿಪೇರು ಎಂಕ್ಲ ಪೋಂದಿಲ್ಲ. ಸೊ ನಿಗ್ಗಲ್ಲ ಬಲ್ಲ ಎಂಕ್ಲೊಟ್ಟಿಗೆ ಬತ್ತದ ಎಂಕ್ಲ ಪುಕ್ಕಗೆ ಒಂಜಿ 7 ಮಂತ್ದೈನು 7 ಮಂತ್ಗೆ ಒಂಜಿ ವಿಶ್ ಮನ್ಪುಳ ನಿಗ್ಲ ಕಡೆ ಪೂರ ಬಾಯ್ ಬಾಯ್ ತೊಲೆ ಎಂಕ್ಲೈತೆ ಆ ಸೈಡ್ಗೆ ಪೋಂದಿಲ್ಲ. ತೊಲೆ ತಾಳೈತೆ ಪೊರ್ಲುಡೆ ಪಿದಾರ್ದ ರೆಡೀ ಆತಲೆ ಸೋಕಾತಲ್ಲ ಅಲೆ ತೊಲೆ ಅಲ್ಲ ಆಯ ಪನ್ಪಳು ತೊಲೆ ಇದು ಎಂಕ್ಲ ಸೆಟಪ್ ಮೂಡುಂದೆ ಈ ರೀತಿ ಮುಳ್ಪೂರ 3 ಮಂತ್ ಇರ್ತಾನೆ ತೊಲೆ ಫೈನಲ್ ಎಂಚ ಬರ ಫೋಟೋ ಬರ್ಪಣ ತೂಕ ತೊಲೆ ಮುಳುತ್ತೆ ಈ ರೀತಿ ಸನ್ಲೈಟ್ ಬರ ಆಂದುಂಡು ಅದಾಗಲೇ ಆಗೈತೆ ಆಲ್ರೆಡಿ ಖುಷಿ